ಇಡೀ ರಾಜ್ಯವೇನು ಆತಾಲು ಸರ್ವೇರ್ಲಂದೆ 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 ಕಾಲಾದಿದವಲ ಸರಿಜತ್ತನ್ವೇ ಎನ್ನ ನಂಬಿ ಭಕ್ತರು ಸರ್ವೇರ್ಲಂದೆ ಕಾಲಾದವಲ ಸರಿಜತ್ತನ್ವಯ ಅರಬಲ ಸಂತೋಷದ ದಿನ ಅತ್ಯಲಂಕಾರವಲ ಸಂತೋಷದ ದಿನ ಸಮಾರಂಭದ ಪುರ್ತು ವೈಭೋಗದ ಸೇವೆ ಕೊಡಕಾಲ ಎಂತಲ್ಲ ತನ್ನೋರ ಆರುಕ್ಕೆಲ್ಲ ಜುಮಿನೇಟಿ ಗುಡ್ಡೇಡಿ ಅರವಲ ಯಾಳು ಮಾಮಲ ಜುಮಿನೇಟು ಗುಡ್ಡದ ಮನ್ನಗ ಬರ್ತದೆ ಕಣ್ಣುವಾರು ತಾರುಕ್ಕುಲ್ಲಾಯ ಮನ್ನಗ ಬರ್ತದೆ ಎಷ್ಟು ಶತಮಾನ ಕಾಲವೋ ಎನ್ನ ಚರಿತ್ರೆನೇ ಎನ್ನ ಮೈ ಮೇಲೆ ನಿಕ್ಕಲಿಗೆ ಪಂಡದ ಕೊಂಡಾಡೋಲಿಯೇ ಯಾವ ಶತಮಾನ ಕಾಲುಡಿಯಾನೆ ಮಿತ್ತವೇ ಆಗಿಲ್ಲ ಕೊಲು ಬಿಡ್ತು ತಿರ್ತವು ಮಂಡಾಲ ಜಪ್ಪು ಒಂದಿನ ಹೊರತು ಆ ಕಾಲವು ಕಾಲ ಏತಾಂಡದಾನೆ ತರ ಏತಾಂಡದಾನೆ ದೈವಾದಿನ ಯಾನೆ ಗುಟ್ಟು ಮಾವೇ ಕಟ್ಟು ಎನ್ನವೇ ಸತ್ಯ ಯಾನೆ ಮಾಯ ಯಾನೆ ಅವಾಗ ಕೃತ ತ್ರೇತ ದಾಪರಾಯುಗ ಕಳಿದು ಹೋಗುವಂತಿನ ವೇಜಾಗಲಿಗೆ ಮೂರ್ತರು ಕೈಲಾಸ ಗಿರಿಟೆ ಮಾರುದ್ರ ದೇವರನ್ನ ಭುಜಟ್ಟು ಹುಟ್ಟಿನಂಜಿನ ಮಾಯ ಅಷ್ಟಭೈರವೆರಡು ಕಾಲಭೈರವೇ ಸಂಪೂಜಿನ ಮಾವಲ್ಲ ಪುರಪುರಧಾರಣ ತೊಂಬತ್ತಿಂಚಿನ ಮಾಯೆಯ ಪಾತಾಳ ಭೈರವೇ ಶಿವಗಿಂಡ ಭೈರವೇ ಅಘೋರ ಭೈರವೇ ಮಾಮಲ್ಲ ಅಷ್ಟಭೈರವೆರಡು ಮಾಮಲ್ಲ ಇಂತೆಲ್ಲ ಅಧಿಕಾರದಲ್ಲಿ ಕಾಲಭೈರವನ ಸ್ವರೂಪಗಳು ಧಾರಣೆ ಮಲ್ತೊಂದು ಎಂಕೊಂಜಿ ಮಾಮಲ್ಲ ನೆರಳೆ ಮಾ ನೀರಗ ನೆರಳೆಲ್ಲ ಬೇರಗ ಬೆಕ್ಕುಲ್ಲ ಜಾಗ ಬೋಡುವನ್ ಪುಂಜಿನ ಅಪೇಕ್ಷೆ ವತ್ತನಗ ಕಣ್ಣಗಿರಾವ್ಯಾದ ತೋಜಿನ ಮಾಮಲ್ಲ ಉತ್ತರಾದಿ ದೇಶ ಉತ್ತರಾದಿ ದೇಶೋಡು ಮಾಮಲ್ಲ ಕಾಚಿಡು ವಿಶ್ವನಾಥ ದೇವರ ಮಲ್ಲೆ ಅದೇ ವಿಶ್ವನಾಥ ದೇವರನ್ನ ನಡೆಯುತ್ತೆ ಅರ್ನ ಬಲತ ಮರ್ಗಿಲ್ದೆ ಕಾಲವೈರವ್ಯಾದ ಮೇರೆ ನಾ ಕಾಲಗಾನಗ ಕಾಲವೈರವ್ಯಾದ ಮೇರೆಗೆ ಅವಾಗ ಯೋಗಿ ವೃತ್ತಿರ ನಕಲೆಗೆ ಕುಲಕು ಸಿಂಗಾರ ಬರಿಕ ಬಂಗಾರ ಆಯ್ಕಿನ ಸತ್ಯಯ ನಾ ಕಾಲ ಕಾಚಿಡು ಕಾಲಭೈರವೇ ನಡುಗಿರಿಟು ತಿಮ್ಮಪ್ಪೆ ಕಣ್ಣುವಾರ ಸಾರಕ್ಕುಲ್ಲಾಯ ಕನ್ನಡೆ ಶಿಮಿನೇಟಿ ಗುಡ್ಡೆಡೆ ಒರಿ ವೈದ್ಯನಾಥೇ ಮುಡದಾಯೇ ಪಂಡಿತಃ ಎಂದ ಆ ಕಾಲುಡು ನಿಖಲು ಕೊಂಡಾಡಿ ಅದೇ ಆ ಕಾಲು ನಿಖಲ ಹಿರಿಯಾಕಲು ಕೊಂಡಾಡ ಅಂಜನೆ ಉತ್ತರಾದಿ ದೇಶಡು ಬಿಡ್ತು ತುಳುವೇರ್ನೊಂಜಿ ಅಂತ ಬಂತ ತೋಡು ತುಳುನಾಡಿಗೆ ಜಪ್ಪುಡು ಬಂದು ಪೂಜಿನ ಮಾಮಲ್ಲ ಆ ಕಾಲುಡಂಜ ಅಪೇಕ್ಷೆ ಬತ್ತೊಂಬತ್ತ ನಾಲ್ವೇರು ಜೋಗಿ ಮುರ್ಚೇರ್ ನಕಲ ಅಲವಾಲಿ ಗ್ರಂಥೋಡ್ಲ ಮುಗಿದಿದವ ರಂಗ ಐದಲ ಐದೇ ಸ್ಥಳ ಕೇಪಲ ಹೋಟ್ಲ ಕಾನನ ಕಲ್ಲ ಚಂದದ ಪರಡದ ಹದದೆ ನನ್ನ ಅಕಲ್ಲ ಜೋಲಿಗಿಡ ಸೇರಿಗಿಡಕಲೆಗೆ ಕುಲದೇವರಾದ ಜತ್ತಬಿದಂಚಿನ ಸತ್ಯಯ ಓಮನದ ಕೊಟ್ಯನ ಕಾಲುಗಾನಗ ಓಮಜಾರೆ ಕರ್ತೊಂದುಲ್ಲೇರಿ ಜೋಗಿಗಳು ಸೇರ್ನ ಮರತ ಕೆತ್ತಲಕ್ಕಾದಿರಿ ನೆಲತ ಕಡಿಕೆ ಬತ್ತೀರಿ ಬಂದ ಗುರಂಬೆಲ ಬಸದೆ ಓಮನದ ಕೊಟ್ಯನ ಓಮಜಾರೆ ಕರಿಪುಣಂಚಿನ ಮೇಲೆ ಆಗಲಿಯದ ಪೂರ್ತ ಕಾಲುಗಾನಗ ಓಮದ ಪುಗೆ ಆಕಾಶದ ಎತ್ತರ ಗುರಾಣೆ ಆಕಾಶಡು ವಾಯುಮಂಡಲಡು ಸಂಚಾರ ಮಲ್ಪುನಂಚಿನ ಮಾಯ ಓಮದ ಪುಗೆನ ಘಾವಾಯನ ಕಾಲೋಗಾನ ಓಮದ ಪುಗೆನ ಎಲ್ಪಗಾವುಡಕ್ಕಿನಂಚಿನ ಸತ್ಯ ಓಮದ ಪುಗೆನ ಘಾವಾದು ಕಿತ್ತು ಜತ್ತವಿದಂಚಿನ ವೇಲಿಯಾಗಲಿಗೆದ ಮೂರ್ತುಡು ಕೇಂಡೇರು ಜೋಗಿ ಬರ್ತೇರ್ ನಕಲೆ ಪಕ್ಕ ದಿಕ್ಕದ ಬಂಟೆನ ಈ ಭರದಿಕ್ಕದ ಭಿನ್ನಾನಿಗಾರೆನ ಪಕ್ಕ ದಿಕ್ಕದ ಬಂಟೆಲತ್ತು ಭರದಿಕ್ಕದ ಭಿನ್ನಾನಿಗಾರಲತ್ತು ನಿಕಲ ಕುಲದೇವರಿಯಾನೆ ಕಾಲಭೈರವೇಂದ್ರ ಸನ್ನೆ ಯಾನ ಕಾಲಗನ ಜೋಗಿ ಪುರುಷರ ಬತ್ತಿನ ಸತ್ಯಗು ದಾನ ಕಚ್ಚ ಖೇರ್ನಗ ನಿಕಲ ಕಟ್ಟು ನಂಜಿನ ಒಂಜಿ ನೂಲರಿಕೆಗಳ ಕೊರ್ಪು ನಂಚಿನ ಮುಕುತಿಗಿಲ ಜಾನಕಾರ ಖಚ್ಚ ಬೆಂಪೆ ಬಂಪೂಸಿನ ಕಾಲಡು ಆ ಮೂಗುತಿದ ವಾರಂಗ ಇದೆ ಆ ಕಾಲಡು ವಿರಿ ಬತ್ತೊಂಬತ್ತೆ ಕಬುರ್ತಿ ಬತ್ತದ ಬರುವ ಒಂದ ಕಾಲ ಉತ್ತರಾದಿ ದೇಶದ ಮುಡಿಯರು ನಾಲ್ವೇರು ಜೋಗಿ ಪುರುಷರ ನಕಲಿ ಅಕಲ ಬೆರಿ ಬತ್ತೊಂಬತ್ತೆ ಬತ್ತದು ಅಂತ್ಯ ಗೋತನಾದಿ ಅಧಿಕಾರ ಮಟೊಟು ಅಧಿಕಾರ ಮಟೊಟು ಬತ್ತದು ಕಾಲಭೈರವಾದ ಮೇರೆ ಒಂದು ಬತ್ತೆ ಆ ಕಾಲ ಜಾಗ ಇತ್ತಂದ ಉಪ್ಪಡೆಂಕು ಮಲರಾಜ್ಯ ತೂವಡವಲ್ಪ ಅಪೇಕ್ಷೆ ಒಂಬತ್ತೆಯಾನೆ ತೋಜುಡೆಂಕು ಮೂಡಾಯಿಗಿರಿ ಮೂಡಾಯಿಗಿರಿಟ ಮಾಮಲ್ಲ ತಿಮ್ಮಪ್ಪ ದೇವರ ಅಧಿಕಾರರು ಮೇರೆ ಒಂದು ಬರ್ತೀರಿ ಮೂಡಾಯಿಗಿರಿಟ ಜತ್ತು ಬಿದನ್ನೆಕ್ಕು ಒರಿ ಮುಡದ ಎಂದ ಕಾಲೊಡಂಜಿ ಕಟ್ಟಡ ನಿರ್ಮಾಣ ಮತ್ತೆ ಮೂಡಾಯಿಗಿರಿಟ ಜತ್ತು ಬಿದನ್ನೆಕ್ಕು ಒರಿ ಮುಡದ ಎಂದ ಕಾಲೊಡು ನಿರ್ಮಾಣ ಮತ್ತೆ ವಚಾರ ದಿಕ್ಕುನತ್ತೆ ರಾಜ್ಯ ಇತ್ತಂದ ಉಪ್ಪಡೆ ನವ್ಯಾರು ಜೋಗಿ ಪುರುಷರ ಬೇರಿ ಮತ್ತೊಂದು ತುಂಬತ್ತೊಂದು ಬತ್ತೆಯ ತೋಜುನೆಂಟು ದಿಂಡಿಗೆದ ಕೆರೆ ದಿಂಡಿಗೆದ ಕಿರೆಟೆ ಆ ಕಾಲಗಾನಗ ಜೋಗಿ ಪುರುಷರಣ ಬೇರಿ ಮತ್ತೊಂದು ಸಹಸ್ರಲಿಂಗೋರು ಲಿಂಗಾಕಾರವು ಯಾರು ಮುದುಪೊಲಗು ಬತ್ತೆಯ ಅಲ್ವಲ್ಲ ದಿಂಡಿಗದ ಕಿರೆಟೆ ತುಂಬು ತೋಜುನಗ ಇದ್ದ ತೋಜುನ ಕಣ್ಣಗ ರಾಮ್ಯಾದು ನಂದಾಂದ ಬಿತ್ತಲೆ ನಂದಾಂದ ಬಿತ್ತಲಡೆ ಆ ಕಾಲರು ಇರುವೇರ ರಸುಲ್ಲ ಚಿತ್ತಪುರಿ ವೈದ್ಯನಾಥನ ಕತ್ತನ ಕಾಲರು ನಂದಾಂದ ಬಿತ್ತಲು ಚಿತ್ತ ನಿರ್ಮಾಣ ಇನ್ನೊಂದು ರಾಜ್ಯ ಇತ್ತಂದ ಉಪ್ಪಡೆ ಕೆಂಕೊಂಜಿ ಮಲ ರಾಜ್ಯ ತೋಡು ಮಲ್ಪಿಂಚನ ಆಲೋಚನೆ ಮಲ್ತೊಂದು ಗುಂಬುತು ಮಗ ಕನಪಾಡಿದ ಉಲ ಗುಡ್ಡೆ ಕಡತದೆ ನೇತ್ರಾವತಿ ಜಲಕಂದ ಕೆರೆನ ಕಡತದು ತುಂಬುತನಗ ವಿನಾಯಕ ಶಂಕರಾನ ದೇವರ ಬಳಿ ಕಾಲುಗಳಿಗೆ ಭೇಟಿನ ಬಗ್ಗೆ ಕಣಪಾಡಿದ ಉಲ ಗುಡ್ಡೆಡೆ ಕಣಪಾಡಿದ ಮನವಿಚ್ಚಾದ ತುಂಬತ್ತು ತೂನಗ ತುಂಬೆ ಉಲ ಊರು ಜಪ್ಪು ಅಂಚಿನ ಬಗಿಲಿಯ ಗಲಿಗೆಡೆ ಬ್ರಹ್ಮಸ್ಥಾನಡು ಬ್ರಹ್ಮೇರುಳ್ಳೇರು ಬ್ರಹ್ಮೇರಿಗೆ ಕಾಲುಗಳಿಗದ ಭೇಟಿನ ಕೊಡ್ತು ಮಾಮಲ್ಲ ತುಂಬೆ ಉಲ ಊರುಡು ಬ್ರಹ್ಮೇರನ ಚಿತ್ತನನ್ನು ಮಲ್ಪಹಾದು ಕೊಡ್ತು ತುಂಬು ಜಪ್ಪು ಅಂಚಿನ ಬೇಲಿಯ ಗಲಿಗೆಡೆ ಕಟ್ಟ ಇಂಚಿನ ಬ್ರಹ್ಮಸ್ಥಾನನು ಕಡತೊಂಡೆ ದುಂಬು ಕಲ್ಲು ಗ್ರಾಮ್ಯಾದು ತೋಜುಡು ಅಣ್ಣ ತುಂಬೆ ಉಲವೂರು ಕೀರಾಡಿ ಬನ್ನಾಕುಲ್ಲ ಚಾವಡಿನ ಕಡತದೆ ಕನ್ನಗಿರಾಮ್ಯಾದು ತೋಜುನು ಸುಗೇರ ಕಲ್ಲಬಟ್ಟಿ ಸ್ಥಾನ ಎತ್ತಿನ ಸುಗೇರ ಕಲ್ಲಬಟ್ಟಿ ಸ್ಥಾನನು ಜತ್ತು ಬಿದ್ದನ್ನಗ ಯಾನೆ ಕಬುವಲ್ತಿ ಬೆತ್ತದ ಒರುವಾಯೆ ಕಬುವಲ್ತಿ ಬೆತ್ತದ ಒರುವಾಯೆ ಅನ್ನ ಕಾಲೋಗಾನ ಒಂಜಿ ಕಬುವಲ್ತಿ ಬೆತ್ತನೊಂಜಿ ಬನ್ನಿದ ವರಕ ಕಟಬಾರುಡು ಬೊರಿಯೋಡು ಬಂದ್ಪೊಂಜಿನ ಅಪೇಕ್ಷೆ ಬತ್ತನಗ ಒಂಜಿ ಮಿರಟ್ಟು ನೀರು ಒಂಜಿ ಮಿರಟ್ಟು ನೆತ್ತೇರು ಒಂಜಿ ಮಿರಟ್ಟು ಬನ್ನ ನೀರು ಒಂಜಿ ಮಿರಟ್ಟು ತನ ಕೆಂದೆಲಡಿಯಾನ ಸೀರೆಯನ್ನು ಸೇರಿದ ಜಪಲಾದು ಕೊಡ್ಪೊಂಜಿನ ಕೊಡ್ತು ನುದಾನೆ ಸೋಜಿಗ ನುದಾನೆ ಕಲ್ಜಿಗ ಅಕಲ ಅಲವಾಲಿ ಗ್ರಂಥವನ್ನು ದೆಲ್ಲದು ಧೂಪೇರು ಜೋಗಿ ಇವರು ಸೇರ್ನಕಲಿ ಈ ಸಾಧಾರಣವಾಯಿನಂಚ ಸಬೂತು ಬೆತ್ತತ್ತು ಕಾಮಧೇನು ಜತ್ತು ಬಿದಂತಿ ನಮ್ಮ ಸತ್ಯ ನಮ್ಮ ಕುಲದೇವರೇ ನನ್ನ ಒಂದು ಮಮಕಾರದ ಸತ್ಯ ಬಂಪೂಂಜಿನ ವಿಚಾರ ಬರ್ತದೆ ನಮ್ಮ ಕಾಲವೈರವ ಜತ್ತು ಬಿದಾರ್ದೆ ಅಡಕ ಬಂಪೂಂಜಿನ ವಿಚಾರ ಬರ್ತದೆ ಆ ಕಾಲದಾನಗ ಉದರ್ದಾರ್ಜಿನ ಮರ್ರ ತೋಜುಡು ಕಲ್ಲಬಟ್ಟಿ ತಾರಡು ಉದಾರದಾರ್ಜಿನ ಮರತಡಿತ ಅಕಲ ಭವನದ ಬರಸಿ ನಂಚಿನ ಮೂಜಿ ಕಲ್ಲು ಜೊತೆ ಒಂಜಿ ಕಲ್ಲು ಉದಾರದಾರ್ಜಿನ ಮರತಡಿತ ಹಾಗೆ ಆ ಕಾಲುಗಾನಗ ಈ ನಡೆಟ ಆರಾಧನೆ ಪಡೆ ಒಂದು ಬಲ ರಾಜ್ಯದ ಸಂರಕ್ಷಣೆ ಒಂದು ಬಲ ಬಂತು ಪರ್ಮಂಚಿನ ಭಾಷೆ ನನ್ನ ಸುಜೇರ ಕಲ್ಲ ಬಟ್ಟಿತ್ತಾರುಳು ಇರುವೇರ ರಸ್ತುಲು ಒರಿ ವೈದ್ಯನಾಥ ದೈವಜಮಾದಿ ಒಂಜಿ ಕಲ್ಪ ವೃಕ್ಷದ ಮೂಜಿ ಕಣ್ಣಿಂಚಿನ ಜಾಗರ ನಿರ್ಮಾಣ ಒಂದೊಂಡೆ ಸುಜೇರವನ್ನ ಕುಲ್ಲ ಹರಿಗೇರ್ನ ಮದಿಪು ದೈವೈದ ಸಂಸಾರದ ಕೈಟ್ಟು ಎಂಕು ಪೂನಿ ಇರಂದ ಆಕಾರುಡು ಕಟ್ಟ ನಿರ್ಮಾಣ ಮತ್ತೆ ಹರಿಗೆರ ಆಕಾರುಡು ಹರಿಗರ್ನ ಮದಿಪುನು ಕೆಬಿಕೊರಿಯ ಅರವಲ ಆಕಾರುಡು ಈತೆ ಇತ್ತಲ್ಲ ಯಾವನ್ನ ಬಿಂದಾವಲಿக்கு ಏರು ನಂಚಿನ ಕೊಡಿಬೋಡು ಎಂಕೊಂಜಿ ಪಾಪೇ ಬಂಡಿ ಬೋಡು ಕೊಂಚಿನ ಆಪೇಕ್ಷೆಗೆ ಒಂದು ಮತ್ತೆ ಒಂದು ಜಲಕದ ಕೆರೆ ನಿರ್ಮಾಣ 9 ಇಂಚಿನ ಮಾಮಲ್ಲ ಸತ್ಯ ಪೊರ್ತುಗಾಲಗ ತುಂಬ ಜಪ್ಪು ಒಂಜಿನ ವೀರ್ಯ ಆಗಲಿಕ್ಕೆ ಮೂರ್ತುಡು ತುಳುವನಾಡಿಗೆ ಇಕ್ಕೇರಿದ ದಂಡ ಜಪ್ಪು ಒಂಜಿನ ವೇಲಿ ಆಗಲಿಗೆ ಮೂರ್ತ ಪೊರ್ತುಗಾಲಗ ಇಕ್ಕೇರಿದ ದಂಡ ದೈದುಳೆ ಇಕ್ಕೇರಿದ ದಂಡಗೆ ಜಪ್ಪು ಒಂಜಿನ ವೇಲಿ ಆಗಲಿಗೆ ಯಾನಿಯದ ಸತ್ತು ಸರಿಯಾಗಿ ಭಾಷೆ ಮಾತಾಡೋದಾದ ಇಕ್ಕೇರಿದ ದಂಡಗೆ ಮಾವಲ್ಲಯದ ನಟದ ಜಪ್ಪು ಒಂಚಿನ ವೇಲಿ ಆಗಲಿಗೆ ಮಾಯದ ಮೈಂಗದ ಭಾರಾದೆ ಅಕಲ ಮಂದೇನ ಅಕಲ ತಜಪಾದ ಅಕಲ ಚೆಂಡದ ಲಕ ಅಕಲ ರುಂಡನ ಚೆಂಡಾಟ ಗೊಬ್ಬಿನಂಚಿನ ಮಾಮಲ್ಲ ಸತ್ಯಯನ ಕಾಲು ಇಕ್ಕೇರಿದ ದಂಡಗೆ ಎದ ಕೊರಿಯ ಜಪ್ತ ನನದೊಂಬು ಜಪ್ಪು ಒಂಚಿನ ವೇಲಿ ಆಗಲಿಗೆ ವರದೇಶ್ವರ ದೇವರನ್ನೊಂದು ಫಲತೋದು ನಿಂತಿದೆ ವರದೇಶ್ವರ ದೇವರತ್ತು ಮೂಲಳಿಯಾನ ವೈದ್ಯನಾಥೆ ಕಾಲುಡ ಕಟ್ಟು ನಿರ್ಮಾಣ ಮಲ್ತೊಂಬ ಮಣಿಪಾಣ ಸ್ವಾಮಿ ವರದೇಶ್ವರ ದೇವರನ್ನಾಡಲ ಹಾಕ್ಯಂತ ಬರ್ಪುನಂಚಿನ ವೈದ್ಯನಾಥೆ ಕಾಲುಡೊಂದು ಕಟ್ಟು ನಿರ್ಮಾಣ ಮಲ್ತೊಂದು ಸುಮಾರು ದುರ್ಗದ ಮಾಡುಡು ಇರುವೇರ ಚಿತ್ತೊಲೆಗೆ ಭೇಟಿ ಕೊಡುದು ವರಿ ಕಾವಂದನ ಮನಸ್ಸು ನನ್ನ ಮನಸ್ಸಾಗ್ತದೆ ಲಕ್ಕೀನ ಕಾರು ತೋಜು ನಿಂಕು ಲಕ್ಕೀನ ಕಾರಣ ಕಡ ತೊಂದು ಸುನಗ ತುಂಬು ತೋಜರೆ ಸೋಮನಾಥ ದೇವರೇ ಸೋಮನಾಥ ದೇವರನೊಂಜಿ ಬಂಟೆಯನ್ನು ಪನ್ಪ ಒಂದು ಬತ್ತಿಂಚಿನ ಮಾಮಲ್ಲ ಸತ್ಯ ಸೋಮನಾಥ ದೇವರ ಭೇಟಿ ಮಲ್ಪಾದು ಸೋಮನಾಥ ದೇವರ ಸವಾರಿ ಹೋವಂದಿತ್ತಿಂಚಿನ ಜಾಗ ಎಂಟು ಸುಪರಿಯರ ಆಟ ಸೋಮನಾಥ ಕಟ್ಟಿಡ ಬತ್ತದು ಉಂತೊಂಡೆ ಸೋಮನಾಥ ಕಟ್ಟಿಡ ಬತ್ತದು ಒಲಗಾವಂಟೆಯ ಮೂಡ ಎಡ್ಡ್ಯಾರು ಹಡ್ಡ ಎಡ್ಡ್ಯಾರು ನಿರ್ಮಾಣ ಮಾಡ್ತದೆ ಅಧ್ಯಾರ ಗುರ್ತುಡು ಅಧಿಕಾರದ ಮೇಲೆ ಒಂದು ಮತ್ತೆ ಹಿಮಾದಿ ಆ ಕಾಲವು ಎಂಕೋಲ ಅಧಿಕಾರ ಪೂಜಿನ ವಿಚಾರ ಬೈದಾವದ ಗಿರಿಟ ಎನ್ನ ಅಧಿಕಾರ ಎನ್ನ ಸ್ವತಂತ್ರ ಅಂದ ಪನ್ಪವನ್ನು ಮತ್ತಿನ ಮಾಮಲ್ಲ ಸತ್ಯ ಒಂದು ರಾಜ್ಯ ಇತ್ತನ್ನ ಒಪ್ಪಡೆ ಮಲ್ಲ ರಾಜ್ಯ ತೂವಡೆಕ್ಕು ಪನ್ಪುವಂಚಿನ ವಿಚಾರ ತುಬನ್ನ ಎನ್ನ ಬಿದ್ದಾವಲಿಗೆ ಈಕೆ ಹೋಗಿ ಬಟ್ಲದ ಬಾಕಿ ಮಾರೆ ಆದಿದಕ್ಕಾಗಿ பெரிய ಕೊಡಕ್ಕಾಗತ್ತಾನ ತಾಳ್ವೇರಿಗೂ ಇಬ್ಬರು ಸೇರ್ನಕ್ಲು ಬತ್ತು ಹುಂಚಿರ ಕಾಲುಗ ಆದಿದಕ್ಕಾರ್ದ ಬಾಕಿಲ ಆದಿದಕ್ಕಾರ್ದ ಬಾಕಿಲ್ಡು ಆ ಕಾಲುಗಾನಗ ಬಂಗಾರಕ್ಕೆ ದಗದ ಮರತ್ತ ಮುದಲ್ಡೆ ಮರಿತ ಕುಲ್ಲಾಯ ಕಾಲುಗಾನಗ ಮರಿತ ಕುಲ್ಲಾಯ ರಾಜ್ಯ ಇನ್ನೊಂದಾಲ್ದ ತನುಮತ್ಯುಡು ರಾಜ್ಯೋಡು ಬೇರೆ ಒಂದುಲ್ಲರೆ ವೈಭವಗಳು ಬೇರೆ ಪೋಂಚಿದ ಬೇರೆ ಆಗಲಿಗಿದ ಕನಕರಬ್ಬೆ ಆ ಕಾಲುಗಾನಗ ಕನಕರಬ್ಬೆ ಆ ಕಾಲುಗಾನಗ ಉಡುಪು ಸುಬ್ರಾಯ ದೇವರನೊಂಜಿ ಉತ್ಸವನೊಂಜಿ ಕರೆತು ಬರುಡು ದೇವರನೊಂಜಿ ಗಂಧ ಪ್ರಸಾದನೊಂಜಿ ಪಡೆದು ಬರುಡು ದೇವರನೊಂಜಿ ಪರ್ಲದು ಕೂಡ ಬಂದು ಆ ಕಾಲುಗಾನಗ ಜೊತೆಗೆ ತುಂಬುವುದು ಸಂಗೀತ ಇರವುದು ಪಾಸಡಿ ಸತ್ಯದನ್ನಿಗೆ ನೇರೊಂದಿರು ಜತದ ಬಿದರ್ನಂಚಿನ ಧೈರ್ಯ ಮೂರ್ತುಡು ದೆಕ್ಕಾಡ್ದ ಬಾಕಿಲುಗ ನನ್ನ ಸತ್ಯದಂಡಿಗೆ ಭಯನ ಪುಂಜಿನ ಕೊಡ್ತುಡು ಬಂಗಾರ ಖೇದಗದೊಂದು ಪರಿಮಾಣು ಬಂತೊಂದು ಖೇದಗದೊಂದು ಪೊರ್ಲುಡು ತೂಪಿಯರಾಗ ಇಂದು ಎಂಕಲ ಸುಬ್ರಾಯ ದೇವರ ಬಗ್ಗೆ ಪರಿಮಾಣದ ಪುಷ್ಪ ಅವು ಬಂಪು ಒಂಜಿನ ವಿಚಾರ ಬರ್ತದೆ ಆ ಬಂಗಾರ ಖೇದಗೆದ ಬರ್ನೂರು ಪೂಂಜಿನ ಖೇದಗೆದ ಜೊತೆ ಸತ್ಯದಂದಿಗೆ ತೀರಂಚಿನ ಸತ್ಯಗೆ ಸತ್ಯಗೆ ಧೀರಂಚಿನ ಪೊತ್ತುಡು ಎಷ್ಟು ತೀನವು ಬಿತ್ತಲಕ್ಕುಜಿ ನುದಾನ ತೋಜಿಗ ನುದಾನ ಕಲ್ಲಿಗ ಬಂಪು ಒಂಜಿನ ವಿಚಾರ ಬರ್ತದಾಗ ತನ ಅರಪ್ಪಿ ಬಾಲೆಗೆ ಕರಪ್ಪಿ ಕಂಜಿಗೆ ಫಲಬಂಡೆಯ ಆಕಾರದ ಬತ್ತಿನ ಸತ್ಯವಲ್ಲಿ ಗುತ್ತ ಮಾಡತ್ತ ಬಂಪು ಒಂಜಿನ ವಿಚಾರ ಬರ್ತದೆ ಅಲವಾಲಿ ಪಂಚಾಂಗೋಡು ಹುಡ್ಕಾದು ಕೊಂಚಿನ ಬಲಿವ ಬಲಿಯಾಡ ಆಗ ನಮ್ಮ ರಾಜ್ಯದಲ್ಲಿ ಸತ್ಯವಿದೆ ದೇವರಲ್ಲಕ್ಕಂತ ಒಂದು ಸತ್ಯ ಆಯನನ ಕಣ್ಣೋರ ಸಾರುತ್ತಲ್ಲ ಶಿವನೆಯಲ್ಲಿ ಗುಡ್ಡದ ಬಂದರೆ ಆಯ ಬಂದು ಸ್ಥಾನಮಾನ ಕೊರಡಿಗೆ ಬಂದು ವಿಚಾರ ಸತ್ಯ ಭಕ್ತಿ ಸತ್ಯಯಾದ ಕಾಲಗಳ ಅಂಗಾರಗದ ಮಧ್ಯಾಹ್ನದ ಪುಸ್ತಕವು ಅಪಾರ್ತಿಗೋಬದವರು ಕಾಲಗೋ ಒಂದು ಮಾಮಲ್ಲಯಾನ ಗೋಚಾರ ಕೊರೊಂದು ರತ್ತೆಯಾನ ಕಾಲ ಕೊಟ್ಟುದಾರಗ ಮಾಮಲ್ಲ ಎನ್ನ ಕನಕರತ್ತೆ ಪತ್ತಿನಲ್ಲಿ ಸತ್ಯದಲ್ಲಿ ಸ್ಥಾನಮಾನ ಮಂದಿ ಕೊರಡತ್ತ ಯಾನೆಂಚಪ್ಪ ಅದಕ್ಕೆ ಸ್ಥಾನಮಾನ ಉತ್ಪನ್ನ ಬಂದ್ಯವಿದ್ದ ಸ್ಥಾನಮಾನ ಕೊರಡತ್ತ ಬಂದು ಮಾಮಲ್ಲ ಖಂಡಿತಲ ದುಃಖ ಕನ್ನಡಕರ ದುಃಖದೆತ್ತರೆ ಕನಕರತ್ತೆ ಕನ್ನಡಕರ ದುಃಖದೆತ್ತೆರ ಕಾಲ ಹೊರ್ತುಖಾನಗೆ ಬಾಚ್ಕೊರಿಯೇ ತಿಳಿಲ್ಲ ಜಾವ ಅಂದ ಹೊರತು ಓಡಡೆ ಭಯಗಡೆ ನೀರು ಕೊಂಡು ಬಂಜದ ಅನ್ನಲ ಅರಪ್ರಾಯದ ಬಾಲೆ ತನ ಕನಕರದ್ದ ನಗೆ ಲಕ್ಕನ್ನ ರವಾಲುಲ್ಲೇರು ಅರೆನು ದುಂಬುತ್ತದು ಎಂಕಲ್ಲ ಮಾಮಲ್ಲ ಸಿಮಿನೇಟಿ ಗುಡ್ಡದ ಮನ್ನಡು ಕೆಸರು ಕಲ್ಲಗ ಮೂರ್ತ ಮಲ್ಪುಲೆ ಅಂತ ಆ ಕಾಲಡು ಕೊರನಂಚಿನ ಭಾಷೆ ತನ ಕನಕರಬ್ಬೆ ಬಗೆ ಲಕ್ಕನ್ನರವಾಲೆ ಪಾಡಿನಂಚಿನ ಕೆಸರು ಕಲ್ಲದ ಮೂರ್ತ ಸಿಮಿನೇಟಿ ಗುಡ್ಡದ ಮನ್ನಡು ಎಂಕು ಆ ಕಾಲು ಎಂಕಲೆಗೆ ಉದಿಪ್ಪುಗು ಮಾಡ ಅತ್ತಮಗು ಗುಂಡಲ ಕಟ್ಟಾದ ಆ ಕಾಲುಡು ಓಡಾ ಪುಟ್ಟಿನ ಕಾಲದಾನನು ಕೊರಿಯಿರಿ ಆ ಕಾಲುಡು ನನ್ನ ಎನ್ನ ಈಟೆ ಅತ್ತಿ ಎಂಕಲ ಬಿತ್ತಾವಲಿಕ್ಕೆ ಬಂದು ವಿಚಾರಣ ಸತ್ಯ ಎಂಕೊಂಚ ಜಾಗ ಜಾಗ ಗುತ್ತು ಗುತ್ತು ಮಡಸ್ತಾನ ಬೋಡತ್ತಾ ಬಂದು ವಿಚಾರ ಬರ್ತದೆ ಮಮಕಾರದ ಎಂಕಲ ಬದಲಾದ ಗುತ್ತು ಪೇರ್ಲದ ಜನನ ಅಂಚನೆ ಎಲದಾರ ಬಾಬಾ ಪೇರ್ಲಾದ ಜನನ ಬಿತ್ತಿಲ್ಲ ಬಾಲಿಕೆ ಪರಿವಾರ ಗುತ್ತು ಬಡಕಾಲ ಬಾವ ಕಬತಾರ ಗುತ್ತು ಅಂಚನೆ ಸಿದ್ಧ ವೈದ್ಯವು ದೇವತಾ ಬಲ್ಲೂರು ಅಂಚನೆಯನ್ನ ಜಾಗೆ ಸಾಕಿರುವಾನವರ ನಕಲಿನ ಎಡವರಕು ನಿರ್ಮಾಣ ಮಂತದೆ ವಿರಾಟಿ ಗುಡ್ಡರೆ ಎಂತ ಏರುಪ್ಪಿ ಕೊಡಿಬೋಡು ಒಯ್ಪಿ ಪಾಪೆ ಬಂಡಿ ಬೋಡು ಒಂಜಿ ನಿಂತವರ ಸಾರಿ ಬೋಡು ಆ ಕಾಲುಡು ನಿಕಲ ಹಿರಿಯಾಕಲ್ಲ ಕಾಲುಡು ಬಂತೊಂದು ಬತ್ತಿಂಚಿನ ಕಟ್ಟೆಯೇ ಎನ್ನ ಕಟ್ಟೆ ಆ ಕಾಲು ಕಾಲಗ ನನ್ನ ಎಂಕಲಿಗೆ ಮಾಮಲ್ಲ ಬಟ್ಟದ ಮಾಕಿ ಮಾರದು ಎಂಕಲಿಗೆ ಚಪ್ಪಾರದಂ ಪಾಯರಾದ ರಕ್ತದಿಂದ ಕಡುಪಾಡಿದ ಜಾಗದ ಸೇವೆ ಕಿವಿನೇಟಿ ಗುಡ್ಡದ ಮನ್ನಡು ಕೊಡಿಯಾರ್ದ ಎಂಕಲೆ ಕೊಂಚ ಐಂದಿಂದ ಆಯನ ಅಂದ ಆ ಕಾಲುಡು ನಿಕಲ ಧರ್ಮಿಷ್ಠರು ಆ ಕಾಲುಡು ನಿಕಲ ಹಿರಿಯಾಕಲ ಪುಣ್ಯಾತ್ಮರು ಆಮಲ್ ತೊಂಬತ್ತಿಂಚಿನ ಕಟ್ಟತ್ತೇ ಅರವನ ಕಟ್ಟತ್ತ ಎನ್ನ ಕಾಲುಡು ಏತು ವೈಭೋಗದ ಸೇವೆ ಅತ್ತ ಆ ಹಿರಿಯಾಕಲ ಮಲ್ ತೊಂಬತ್ತಿಂಚಿನ ಆ ಧರ್ಮದ ಫಲನು ನನ್ನ ಎಲ್ಲ ಜಾಗೆ ಜಾಗಮಾನರು ನಿಕ್లని ಎಡಬಲತು ಉಂಟಾದು ಏತು ತರೆಕ್ಲನೆ ಅನುಸೂತೆ ಏತು ಕೈಕಾಲು ಸೊಂದುತ್ತದೋ ಏತನ ಕಟ್ಟುನ ಇಸಮಕ್ಕಲ ಅದು ಪೋವ ಏತು ಕುತ್ತು ಮನಸ್ತಾನು ಬಂಟೆ ನಕಲಿಯನ್ನ ಚಾಕಿರ ನಕಲ ಅದು ಪೋಡಲ ಸತ್ಯಯಾನೇ ಮಣ್ಣು ಒಂದುವೆ ಧರ್ಮವೇ ಅದು ನಿಕ್ಲೇನೆ ಹೊಸತ್ತನು ತೋಡೆರ ಬುಡ್ತುಜೆ ಪರತ್ತು ನಿನಗೆ ಧರ್ಮ ನಿಕ್ಲೇನೆ ತತ್ತು ಪೋಂಡಲ ಎನ್ನ ಮಮಕಾರದ ಜಕ್ಕೆಂದು ಕುಲ್ಲಾದಿಯನ್ನು ಸೆತ್ತುಂಡತ್ತ ಸಂಕಂಡ ತಮ್ಮನೆಗೆ ಸರಿಯಾಗಿದ ಸತ್ಯ ಇದ ಮುಟ್ಟ ಮೆರೆತಾಯೆ ಅತ್ತೆ ಮೆರೆತಾಯೆ ಮಗ ಎಂಕಲ್ಲ ಅಪ್ಪೆಲಕ್ಕಂತಿನ ಒಂಜಿ ಸತ್ಯ ಎಂಕಲ ತಮ್ಮಲಕ್ಕಂತಿನ ಒಂಜಿ ಸತ್ಯ ನನ್ನ ಎಂಕಲ ಸ್ಥಾನಮಾನಡು ಜಾಯಿನ ಉದ್ದ ಅಲ್ಲ ತನು ಮದ್ದುಡು ಎಂಕಲ ಮದಿಪು ಉರಿಯರಿಗೆ ಕೇಳಿ ಅಣ್ಣನ ಎಂಕಲ ಒಂಜಿ ವೈದ್ಯನಾಥನ ಒಂಜಿ ಮದಿಪು ಎಂಕಲ ಸಂಸಾರದ ಕೇಳಿ ಬಂದು ಮಾಮಲ್ ಭಕ್ತ್ಯತ್ತೆ ನಿಕಲೆಗ್ ಆ ಪುಣ್ಯಾತ್ಮರನಿಗೆ ಹಿರಿಯಾಕಲು ಮಲ್ತೊಂಬತ್ತಿಂಚಿನ ಕಟ್ಟು ನೀದ ಮುಟ್ಟ ಮಲ್ಪಾದ ಮಲ್ಪಾಯನ್ ಅನೇಕ ಸಂಚಾಲ ಇತ್ತಿನ ಮತ ಗೆತ್ತು ಕಲೆಯದು ಕೊಡ್ದ ಸಂಚಾಲು ಎನ್ನ ಚಿತ್ತಗು ವಡಾಪಿಲ ಮಲ್ಪಾಯನಂಚಿನ ಮಾಮಲ್ಲ ಸತ್ಯ ಅದೇ ಏತು ಕಾಲಡು ನನ್ನ ಎಂಕಲ ಅಜೀರ್ಣವಸ್ಥೆ ಕಪ್ಪಿದ್ನಲ ನನ್ನ ಸಂಸಾರದ ಕಲೆಯನ್ನ ಜಾಗದ ಕಲೆಗೆ ನಿಕಲೇನ ಅಜೀರ್ಣಾವಸ್ಥೆ ಬಾಡ್ರೆ ಬುಟ್ಟಿನ ಸತ್ಯತ್ಯ ಎನ್ನು ಮಮಕಾರದ ಜಕ್ಕಿಯನ್ನು ಬೇರೆ ಬಾಂಧಿ ಸಂರಕ್ಷಣೆ ಮಂತ ಅಂಚನೆ ಕರಿಕಾಲುಡು ಪೊನ್ನಂಚಿನ ಭಾಷೆ ಈ ಕಾಲುಗನಗಪಾದೆ ಕರಿಕಾಲುಡು ಎನ್ನಂದೇ ಪ್ರಕಾರವಾದ ಎಡಬಲಟು ಉಂತಾದೆನ್ನ ಬಲಸರಿನ ಪೊರ್ಲು ಮಲ್ಪಾದು ಕೊರಿಯನ ಪೊರ್ಲುದ ಬಲಸರಿನ ಪೊರ್ಲು ಮಲ್ಪಾಯರು ನನ್ನ ಕಾಲಾದಿ ಕೂಡು ಬರ್ತಾದಿ ಬರ್ಪೂಚಿನ ಪೊರ್ತುಡು ಉಂಡಿನ ತಿಂದಿನ ಎಚ್ಚಾಸಾರ ಒಂದಿಂದ ಇಂಗಲ ದೈವ ದೇವಿಯನ್ನ ಎಂಗಲ ಬಂಜಿದ ಗುಜ್ಜಾರನಿಗೆ ಭರತ ಭಕ್ತನ ಮಲ್ಲಜ್ಜಿ ನಮ್ಮ ವೈದ್ಯನಾಥ ಮಂಜಿ ಕಟ್ಟುಬಾಕಿ ಆಯರೆ ಬಲ್ಲಿ ಸತ್ಯದೊಂದು ಸೇವೆಯನ್ನು ಪೊರ್ಲು ಮಲ್ಕೊಡುವಂತ ಮಾಮಲ್ಲ ಅಪೇಕ್ಷೆ ಅತ್ತ ಆ ಭಕ್ತಿ ಶ್ವಾಸ ನೀವೊಂದು ಈ ಕಾಲುಡು ಏರುಣಂಚಿನ ಕೊಡಿನ ಏರಾದ ಅಂಜನೆಯನ್ನ ಪಾಪ ಬಣ್ಣಿನ ಮುಗಿತಗಳು ನಡುಗಂದಾದ ಸೇವೆಯನ್ನು ಪೊರ್ಲು ಮಲ್ಪಾದು ಕಾಲಾದಿದೆ ಯಾನು ತಾಕಡು ಕುಂದು ನಿಕ್ಕಲೇನು ಎಡಬಲಟು ಉಂಟಾದೆ ಎನ್ನ ಬಲಸರಿಗೆ ನಾನು ಜತ್ತುದಿದ ನಂಜಿನ ಪೊರ್ತು ಪೊರ್ತು ಬತ್ತದು ವೇಂಜೆ ಬತ್ತದು ಬ್ರಾಹ್ಮಿ ಮೂರ್ತ ಬದಗದು ಬತ್ತದು ನಾಡು ಕತ್ತಲಾತದು ಕಾಡು ಕತ್ತಲಾದ ನಾಡು ಬಲ್ಪಾತದು ಸೂರ್ಯದೇವರನ ರಥಕ್ಕೂ ಅರುಣೆ ಸಾರಥ್ಯಾದ ಜತ್ತುಬಿದ ನಂಚಿನ ಹೊರತು ಅರುಣೋದಯದ ಪುಣ್ಯ ಬರುವ ಕಾಲ ಗೂಡುಡಿತ್ತಿನಂಚಿನ ಪಕ್ಕಿಲೋ ಪಿಲಿ ಬಂಡದು ಜತ್ತುಬಿದ ನಂಚಿನ ಹೊರತು ವೇಲಿಯಾಗಲಿಗೆ ಬರ್ತದೆ ನನ್ನ ಎನ್ನ ಕಟ್ಟುಗೋಡೆ ಓದೋಡ ಕಟ್ಟು ಬನಿಯರ ಏಳು ಎಂದು ಏಳು ಬಗೆಯಲ್ಲಿ ತೀರದು ಎನ್ನ ಚರಿತ್ರೆನ ಎನ್ನ ಚರಿತ್ರೆನ ಏರೆಗಳ ಬರೆಯರಲ ತೀರಂದು ಅವೇ ಚರಿತ್ರೆನ ಏರೆಗಳ ತಿದ್ದುಪಡಿ ಮಲ್ಪರಲ ತೀರಂದು ಇದು ಕಟ್ಟಿ ಗೋಚಾರಣತ್ತ ಗೋಚಾರಣತ್ತ ಇದು ಕಟ್ಟಿ ಎರಡದವರ ಎನ್ನ ಕಟ್ಟನ್ನು ನಾನು ತಿದ್ದುಪಡಿ ಮಲ್ಪರಲ ಬಂದು ಹೊಸತ್ತನ್ನು ತೋಡೆರಲ ಬಂದು ಪರತ್ತು ನನಗೆ ಪೆರಲ ಅದ ವೇಲ್ವಿನ ವೇಲ್ಯ ಮಲ್ಪುಜಿ ಅಮೂರ್ತಗಳಿಗೆ ನಾನು ಜತ್ತಲಿದ್ದಂಚಿನ ಪೊರ್ತುಡು ಎಂಟ ವಿಷ ಬರುವ ಅಮೂರ್ತ ಬದಗದು ಬರುವ ಬಂತು ನ್ಯಾಯ ಕೇಳುವೆ ಅರವರ ಎನ್ನ ಜಾಗ ಜಾಗ ಗುತ್ತು ಗುತ್ತು ಬರುತ್ತಾ ಸರ್ವೆಲ್ಲಂದು ಸ್ವಾಮಿಯೇ ವೈದ್ಯನಾಥ ವೇಲ್ಯನ ವೇಲ್ಯ ಮಲ್ಪಡ ಅನಾದಿ ಕಾಲದ ಕಟ್ಟ ಅನಾದಿ ಕಾಲದ ಸತ್ಯ ನಾಡಲ ಕಟ್ಟನ ಮುರಿದು ಪೋಯಿನಂಚಿನ ಸತ್ಯತ್ತು ಬಸತ್ತನ್ನು ತೋರ್ದು ಜಾ ಭರತ್ತನ್ನು ನಿಗಿತದ ಜಾ ಆಯನೆಟ್ಟಾತ್ರ ವಿಷ ಇತ್ತನ್ನ ತಟ್ಟು ಬಾರಾಲ ಅಮೃತನು ಮಟ್ಟಾಲ ಸಲಬುರ್ದು ಬಂಡಿ ಭರಪರ ಹೋವಡ ಕೇಯ್ತ ಬೇರೆ ಪುನಿ ಕಡಪಂದಿಲಕ ತೂಲ ನನ್ನ ಜತ್ತವಿದನ್ನಂಚಿನ ಪುರ್ತುಡು ಕಾಲುಗಲಿಗೆತ ವಿಷತ್ತನ್ನ ಗರುಡವಾಗಿ ಆಹ್ವಾನ ಮಲ್ತು ಪರ್ಪೆ ಜಗತ್ತದ ಒಡೆಯ ಸೂರ್ಯನಾರಾಯಣ ದೇವರೇ ಭೂಪೂಜನೆಗೆ ಲಕ್ಕುನಂಚಿನ ಹೊರತು ಮಂಜುನಾಥ ದೇವರ ಭೂಪೂಜನೆಗೆ ಲಕ್ಕುನಂಚಿನ ಹೊರತು ದೇವರಿಗೆ ಭೇಟಿ ಕೊರ್ಪ ಅಮಾರ್ಥಗಳಿಗಡೆ ಕಾಲಾದಿದವರ ತರುಣೆ ಕೊಲ್ಲುವಂತೆಗೆ ಅಮಾರ್ಥಗಳಿಗಡೆ ಜತ್ತೋನ ಅಮೂರ್ತಗಳಿಗಡೆ ಜತ್ತೋನ ಅಮೂರ್ತಗಳು.